ಚಿನ್ನು ನಲಿಕೆನ ಸುಧಾರಿತ ಕೊರ್ಪೇರು ಸುಂದರ ಬಾರಡ್ಕ ಮೇರು. ನಮಸ್ಕಾರ. ಸುಗ್ಗಿದ ತಿಂಗಳು ರಾತ್ರಿ ಪೊರ್ತುಡು ಮೊಗೇರ ಜಾತಿದಕ್ಲು ಚೆನ್ನು ಪನ್ಪನ ಪೊಂಜವನ ಹೇಸ ಪಾಡೊಂದು ಇಲ್ಲಿಲ್ಲಿಗೆ ಪೋದು ನಲಿಪುನ ನಲಿಕೆನೆ ಚೆನ್ನು ನಲಿಕೆ. ಚೆನ್ನು ಪಂಡ ಮೊಗೇರ ಜಾತಿಗೆ ಸೇರ್ನ ಸತ್ಯದ ಮಗಲು ಚೆನ್ನು ಬಡಕಾಯಿಡು ಪುಟ್ಟದು ತೆನ್ಕಾಯಿಡು ಬತ್ತಿನಾಲು ಆಲೆನ ಅಪ್ಪೆ ಆರಂಬೊಲು ಇರಂಬೊಲು ಅಮ್ಮೆ ಕೋಟೆದ ಕಳಲೆ ಅಥವಾ ಕೋಟೆದ ಬಬ್ಬು. ಚೆನ್ನು ಗೊಂಜಿ ಪೂವಮಲೆ ಕಮಲೆ ಪನ್ಪಿನ ಪೊಣ್ಣು ಬಾಲೆ ಉಂಡು. ಕಷ್ಟಡು ಉಪ್ಪುನ ಆಳು ಬಾಲೆ ಸಾಂಕೆರೆ ಬೋಡಾದು ಇಲ್ಲಿಲ್ಲಗೆ ಬತ್ತು ನಟ್ಟು ನಾವು ಚೆನ್ನು ನಲಿಕೆಡು ತೋಜಿದು ಬರ್ಪುಂಡು. ಮಾಯಿದ ಪುನ್ನಮೆಡು ಮಾಯಾಯಿನ ಚೆನ್ನು ಸುಗ್ಗಿದ ಪುನ್ನಮೆಡು ನಟ್ಟೆರ ಬರ್ಪಲು ಪನ್ಪಿನ ನಂಬಿಕೆಡು ಮಾಯಿದ ಪುನ್ನಮೆಡ್ದು ಸುಗ್ಗಿದ ಪುನ್ನಮೆ ಮುಟ್ಟ ಸಾಧಾರಣ 16 ದಿನ ಮುಟ್ಟ ಚೆನ್ನುನ ಏಸ ಪಾಡ್ದು ಚೆನ್ನು ನಲಿಕೆ ನಲಿಪುವೇರು. ಮೂಲ ಜಾತಿಗೆ ಮೊಗೇರ ಜಾತಿಗೆ ಸೇರಿನ ಗುರಿಕಾರನ ಇಲ್ಲಡೆಗೆ ಫಸ್ಟ್ ಚೆನ್ನು ನಲಿಕೆಗೆ ಅಟ್ಟನೆ ಮಲ್ಪುವೇರು. ಆಂಜವು ಪೊಂಜವನ ಏಸ ಪಾಡುವೇರು. ಬೊಲ್ದು ಸೀರೆ ತುತ್ತು ತರೆಕ್ಕೆ ಉದುರಿ ಪಾಡ್ದು ಪೊಂಜವನ ಲೆಕ್ಕನೆ ಏಸ ಪಾಡುವೇರು. ಗೋ ಸಂಪಗೆದ ಪೂನು ಪದಿ ಚಿಂಕ್ರುಡು ಸುರಿದು ತರೆಕ್ಕೆ ಕಟ್ಟುವೇರು. ಕೆಕ್ಕಲಿಗೆ ಎಕ್ಕಮಲೆ ಪೂತ ಮಾಲೆ ಪಾಡುವೇರು. ಏಸ ಪಾಡ್ದಾದು ಮೊಗೇರ್ಲ ದೈವಗ ಕೈ ಮುಗಿದು ಮೊಗೇರ್ಲ ಕೊಟ್ಟೆಡ ಇಜ್ಜಂಡ ಗುರಿಕಾರನ ಇಲ್ಲಲ ನಲಿತದು ಊರೂರು ನಲಿಪೆರೆ ಪೋಪೇರು. ಚೆನ್ನು ಕೈಟ್ ಬಾಲ್ಯದ ಒರುನು ಪತ್ತೊಂದು ನಡ್ಡು ಉಂತದು ಅಂಚಿಂಚಿ ಆಡೊಂದು ಪೋಲು ದುಡಿತ ಪೆಟ್ಟಿಗೆ ಬಾಕಿದಕ್ಕಲು ಮಂಡಲಗು ಸುತ್ತು ಬರ್ಪಿನ ಲೆಕ್ಕ ಚೆನ್ನುನ ಸುತ್ತ ನಲಿಪುವೇರು. ಮೂಲು ಆನು ಪುಂಜವನಕ್ಕಲು ಒಟ್ಟುಗು ನಲಿಪುವೇರು. ಮಂಡಲೊಡ್ದು ಪಿದೈ ಕೊರಗ ಏಸಪಾಡಿನ ನಲಿಪುವೆ ಇಂಚ ಇರ್ಲಿಡಿ ಊರುದ ಇಲ್ಲಡು ನಲಿಪುವೇರು. ಚೆನ್ನು ನಲಿಕೆನು 18ನೇ ದಿನಕ್ಕೆ ಅಕೇರಿ ಮಲ್ಪುವೇರು. ಚೆನ್ನು ಕಟ್ಟನ ಜಾಗೆಡು ಮುಕ್ತಾಯ ಮಲ್ಪೇರು. ನಲಿಕೆಡು ತಿಕ್ಕಿನ ಪಡಿತರಿ ತಾರ ಹಿಡ್ದು ರೊಟ್ಟಿ ಮಲ್ತದು ಕಲಿದೀದು ಕಾಯರ್ದ ಮುದೆಲ್ಡು ಬಳಸದು ಮಂಜ ಕರಿಪುವೇರು. ಚೆನ್ನು ಫಲವಂತಿಕೆದ ಪೊಣ್ಣು ಚೆನ್ನು ಇಲ್ಲಗ ಬತ್ತಿಂಡ ಎಡ್ಡೆಗೆ ಅಂಚಾದು ಚೆನ್ನು ಬಣ್ಣಗ ಬಾಕಿಲು ಪಾಡಿಯರ ಬೆಳ್ಳಿಗೆ. ಈ ನಲಿಕೆಡು ಪಾಲು ಪಡಿಪುನಕ್ಲು ಬೊಲಿಕೆ ಜಾನಪದ ಕಲಾ ತಂಡ ಕನ್ನೆಪಾಡಿದಕ್ಲು ಅಂಚನೆ ಪಾಲು ಪಡಿಪುನಕ್ಲು ಯಶೋಧ ಶಂಕರ ಸ್ವಾಮಿ ಕೃಪ ಕನ್ನೆಪಾಡಿ ಬಾಗಿ ಕಜೆ ಕೊರಪಾಲು ಜಯನಗರ ಉಜಾರು ದುಗ್ಲಡ್ಕ ಕುಸುಮ ಚೇನೆಕೋಡು ಕೊರಪಾಲು ಸಂಕೇಶ ಕೃಷ್ಣನ್ ಕೆ ಸ್ವಾಮಿ ಕೃಪ ವಿಜಯಲಕ್ಷ್ಮಿ ಚೆನ್ನೆಗುಳಿ ಅಂಚನೆ ಕುഞ്ഞാಯಿತ ಪಾಲೆಗುಂಡಿ ಪೆರಾಜೆ ಬಾಬು ಪೈಲೂರು ಗುರುವ ದುಗ್ಲಾಡ್ಕ ಇತ್ತೆ ಚೆನ್ನು ನಲಿತೊಂದುಳ್ಳಲು. le le
ಲೇ ಜನುಲೆ ಲೇ ಲೇ ಲಾ Kerala